ಅಂಜನೆ ಚಪ್ಪೆದ. ಹಲೋ ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟು ಪ್ಲೇ ಅಪ್ಪಲ ತಿಳಿದು ಪ್ಲೇ ಗೈಸ್. ಇಂತ ಲಾಗ್ ದಾಯ್ತೆ ಮನ್ಪಿರೋಬ್ನ ಪಂಡ ಗೊತ್ತು ನನಗೆ ಗೊತ್ತು ಜತ ದಾಯ್ತೆ ಮನ್ಪಿರೋಬ್ನ ಪಂಡದ ಕ್ಲಿಯರ್ ಅದೇ ಪನ್ಪ ಗೈಸ್ ಬಲೆ. ಇನಿತ್ತ ಲಾಗ್ ದಾಯ್ತೆ ಮನ್ಪಿರೋಬ್ನ ಪಂಡ ಎನ್ನ ಕೈಟ್ ಲಿಂಬೆಂಡು ಎನ್ನ ಕೈಟ್ ಮುಂಚುಂಡು ಇಂದೇನು ರಡ್ಡು ಎಕ್ಸ್ಪ್ರೆಷನ್ ಇಜ್ಜನ ತಿನ್ನೋಡು ಅವಾಗ ಆ ರೀತಿ ರಿಯಾಕ್ಷನ್ ಪುಣ್ಣ ತೂಕ ಗೈಸ್ ಬಲೆಪೋದು. ಫಸ್ಟ್ ದ ಟಾಸ್ಕ್ ದೈತ ಮಂಡ ಲೆಮನ್ ಟಾಸ್ಕ್ ಬಲೆ. ಅಂಚನೆ ಫಸ್ಟ್ ಎನ್ನ ಕೈಟ್ ಲಿಂಬೆಂಡು ಫಸ್ಟ್ ಎನ್ನಡ್ದೆ ಶುರು ಅನ್ಪುಕ. ಫಸ್ಟ್ ಲಿಂಬೆ ಕಟ್ಟು ಅನ್ಪುಕ ಆ ರೀತಿ ತಿನ್ನಿಯರ ಅಪ್ಪ ಗೊತ್ತುಜಿ. ಅಡ್ಡೆ ಪುಳಿಲೊಪ್ಪು Dapat dia. Oh. Double into guys. Second task here na banda ene meggena bala yan maatra tin pune. Tin puntu kore ana muntu be. Tintija aikumbi expression kororchi kor लक करो करे आमंट पे बाय अनपु आई चिन पूजे कालुवी एंजंड अंचने लिंबेद टास्क ओवर अंड अंचने लिंबेद टास्क ओवर अंड अंचने नेक्स्ट चिल्ली द टास्क पोई बला अंचने लेमन टास्क ओवर अंड अंचने नम चिल्ली टास्क पोई ರಡ್ಡು ಚಿಲ್ಲಿಂಡು ಒಂಜೆನ್ನ ಮೆಗ್ಗೆಗು ಒಂಜಿ ಎಂಕ್ ತಿನ್ಕ ಇಂಚಂಡು ಜಾವ್ಯ ಮುಕ್ಕಳ ಉರಿಪುಣ ಆತ್ಮಲ್ಲಿ ಗೊತ್ತಾದ್ಜಿ ಗೊತ್ತಾನ ಮನ್ಪ್ಯಾನ್ ಗೈಸ್ ನನ್ನ ಮೆಗ್ಗೆದಿನಾಡಿ ಬಲ ಹೆಂಗ್ ಗೊತ್ತಾದ್ಜಿ ಮುಂಚಿಂದನ ಮುಂಚೆ ಚಪ್ಪೆನ ಜೋಡು ಆಗಿ ಚಪ್ಪೆನ ಯೋಜನೆ ಆಗಿ ದಾಲ ಆಗಿ ತಿನ್ನು ನಿಂಗಿರಲ್ಲ ಆಗಿ ಉಂಡು ಬಲ ಅವಂಚ ಡೋಂಗಿ ಏನಾಗಿತ್ತು ಅಗ್ಗಿ ಮಾರಾಯ ಚೆನ್ನಾಗಿ ದಾಲ್ ಚಪ್ಪೆನೆ ಇಂಕ ಗೊತ್ತದಿ ಚಪ್ಪೆದ ಮುಂಚೆ ಅಂದ ಆಗಿ ಮುಂಚೆ ಅಂದು ಅಳತ್ತಂಡೇನ ಅಂಜನೆ ಮುಂಚೆ ಆತ ಕಾರಜ್ಜಂಡು ಲಿಂಬೆ ಚೂರು ಕಡಪ ಎತ್ತಂಡು ಅಂಜನೆ ಈತೊಂಜಿ ಕುಟ್ಟೇನೆ ಟಾಸ್ಕ್ ವಿಡಿಯೋ ಅಂಜನೆ ಏನ ಮೆಗ್ಗಿಲ ಟಾಸ್ಕ್ ಅಂತ ಅಂಚನೆ ಈ ವಿಡಿಯೋ ಇಷ್ಟ ನೋಡಿ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಾಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಅಂಚನೆ ಮುಂಚೆ ಎಡ್ಡೆಜಾಡು ಬಾಜಿ ಚಪ್ಪೆ ಅಡೋಟ ಪೂರೆಗ್ಲ ಬಾಯ್ ಬಾಯ್.